ಯಾನ್ ಹಾಸ್ಯ ಕಲಾವಿದ ಅಂದ್ ಬಿಡು ನಮ್ಮ ಕಾಮಿಡಿಗೆ ಪೂರ ಮರ್ಜ ಒಂದು ಡಿಫ್ರೆಂಟ್ ಮೂವಿಲೇನು ಮತ್ತೆ ನಾನು ಸರ್ಚ್ ಮಂತಂದುಲ್ಲೆ ಕಾಮಿಡಿ ಓಡ್ತಿನಾತ್ ಕೊಡ್ತಾರೆ ಸಾರಿ ಮೂಲ ಬರ್ಪನ ಆಡಿಯನ್ಸ್ ಎಂಗ್ಲೇನ್ ಬದುಕೋನ ಆಡಿಯನ್ಸ್ ಎಂಗ್ಲೇನ್ ಸಪೋರ್ಟ್ ಮಲ್ಪನ ಆಡಿಯನ್ಸ್ 100% ಇದೆ ಡ್ರಾಮಾಟಿಕ್ ಉಳ್ಳ ಅಂತೆ ಅಂತ ಅಂದ್ರೆ ನಮ್ಮ ಮತ್ತೆ ಸಿನಿಮೆಟಿಕ್ ಬರ್ಕ ನಮ್ಮ ಇದು ಮುಂಜಿ ಕಂಟೆಂಟ್ ಬರ್ಕೊಂಡು ಎಂಚಿನ ಅಪ್ಪ ನಮ್ಮ ತುಳುವೇರ್ನಗಳು ಮಂಡ್ಯಡ್ ಆತತ್ ಮಲಮಲ ಕಂಟೆಂಟ್ ಉಂಡು ರಿಷಬ್ ಶೆಟ್ಟಿ ಅವರು ಮುಲ್ತಾರೆ ರಕ್ಷಿತ್ ಶೆಟ್ಟಿ ಅವರು ಮುಲ್ತಾವ್ರೆ ರಾಜಬಿ ಶೆಟ್ಟಿ ಅವರು ಮುಲ್ತಾರೆ ಬೇತೆ ಬೇತೆ ಕಂಟೆಂಟ್ ವರ್ಲ್ಡ್ ವೈಡ್ ಪ್ಯಾನ್ ಇಂಡಿಯಾ ಕೊರೊಂದುಲ್ಲೆ ಇದು ಎಂಜಿನಾದನ ವನ್ನಗ ತುಳು ಒಂಜಿ ಕಾಮಿಡಿ ತುಳು ಒಂಜಿ ಡ್ರಾಮಾಟಿಕ್ ತುಳು ಒಂಜಿ ನಾಟಕ ಎಂಗ್ಲ ದೇವರ ಲೆಕ್ಕ ಆಡಿಯನ್ಸ್ ಇಂಗ್ಲಿಷ್ ಸಪೋರ್ಟ್ ಬಂತಿಲ್ಲ ನಮ್ಮ ಮುಂತ ತುಳುನಾಡದ ತುಳು ಚಿತ್ರಗಳ ಪ್ಯಾನ್ ಇಂಡಿಯಾ ಸಾಧ್ಯತೆ ಕೆಲವು ಸರ್ತಿ ಎಂಗ್ಲ ಸಿನಿಮಾ ಬಂದ್ಪೇರು ಎಂಚಿನ ಮಾರೆ ಮುಖಲ ಅವೇ ಮರಳು ಕಟ್ಟೊಂದುಲ್ಲೇರು ಮಾರೆ ಅಣ್ಣ ತಿಳಿಪೀರಿ ತೂದೇನು ಎಂಜಾಯ್ ಮಲ್ಪೇರು ಬೊಕ ಪೀರು ಒಡ್ ನಿರ್ಪೇರು ಯಾನ್ ಕುಡೇರನ್ ಪ್ರೊಡ್ಯೂಸರ್ ತುಳು ಸಿನಿಮಾ ಮಲ್ಪುಜಿ ಎಂಡ ಒಂದೇ ಕಾಸ ಯಾನ ಜಡ್ಡೆ ಹೊಸ ಕಂಟೆಂಟ್ ಮಾಡ್ತಂದು ಯಾನೇ ಸಿನಿಮಾ ಮಲ್ಪುವೆ ಸೊ ಆಯ್ತೊಟ್ಟಿಗೆ ನಮ್ಮ ನವೀನ್ ಸರ್ ಉಳ್ಳೇರೆಂಕೊಳೊಟ್ಟಿಗೆ ನವೀನ್ ಡಿ ಪಟೀಲ್ ಸರ್ ನೋ ನೀಡ್ ಇಂಟ್ರೊಡಕ್ಷನ್ ನನ್ನ ಜಾಸ್ತಿ ಪಾತ್ರ ನಂಚಿನ ದಾಲೆ ಜಿರ್ನ ಬಗ್ಗೆ ಸರ್ ಅಂಡ್ ಈರೇಪ ನೋಡಿದೆ ಪಣಗ ಈ ಫಿಲ್ಮ್ ಇರೆಗೆ ಏತು ಸ್ಪೆಷಲ್ ಯಾನ್ ಸೂಪರ್ ಸ್ಟಾರ್ ಸುರ್ಕದ್ಯಾನ್ ನಮ್ಮ ಕುಡ್ಲದ ಮಾತಾ ಸರ್ವಧರ್ಮದ ವೀಕ್ಷಕರಿಗೆ ಯಾನ್ ಸೊಲ್ಮೆ ಸಂದ ಒಂದಲ್ಲೇ ಎನ್ನ ಯಾನ್ ಸೂಪರ್ ಸ್ಟಾರ್ ಟೀಮ್ ದ ಪರವಾದ ಯಾನೊಂಜಿ ಕಲಾವಿದ ಎಂಜಿನ ಪರ್ನಾಗ ಯಾನ್ ಹಾಸ್ಯ ಕಲಾವಿದ ಅಂದ್ ಯಾನ್ ಪೂರ ಯಾನ್ ನವೀನ್ ಪಡಿಲು ಪನ್ಪುನಂಜಿ ಉದ್ದೇಶದಿ ಒಂದು ಬೈದಿನಿ ಹಾಸ್ಯ ನವೀನ್ ಅನ್ನೆ ಪುನಗ ಒಂಜಿ ಟೈಮ್ದ ಇತ್ತೆ ಬಿಡು ನಮ್ಮ ಕಾಮಿಡಿಗೆ ಪೂರ ಮರ್ಜ ಒಂದಿಜ್ಜ ಇಂಜಿನ ಒಂಜಿ ಕ್ಯಾರೆಕ್ಟರ್ ರೋಲ್ ಮಂತೊಂದುಲ್ಲ ನಿಕ್ಲೆ ಗೊತ್ತುಪ್ಪು ಇನ್ನು GTK ಫಿಲ್ಮ್ಗೂ ನ್ಯಾಷನಲ್ ಅವಾರ್ಡ್ ತಿಕ್ಕೊಂಡು ಮಾತೊಂಚೂರು ಅಂತ ಡಿಫ್ರೆಂಟ್ ಮೂವಿಲೇನು ಮತ್ತೆ ನಾನು ಸರ್ಚ್ ಮಂತೊಂದುಲ್ಲ ಬಟ್ ಎಂಕ ಮಲ್ಪೋಡೊಂದು ಆಸೆ ಅವು ಜನಕುಲ್ ದೇತೋನ್ವೇರ ಜನಕುಲ್ ಸಪೋರ್ಟ್ ಮಲ್ಪೇರು ಹೆಂಗೆ ಗೊತ್ತುಜಿ ಬಟ್ ಐಟೇನು ರಿಸರ್ಚ್ ಮಂತೊಂದುಲ್ಲ ಕಾಮಿಡಿ ಬೋಡ್ತಿನಾತ್ ಕೊಡ್ತೇನೆ ಒಂಜಿ ಟೈಮ್ ಬೋಡ್ತಿನಾತ್ ಯಾನ್ ಕಾಮಿಡಿ ಕೊಡ್ತೆ ಯಾನ್ ಕಾಪಿ ಗಾಡ್ರನೊಟ್ಟಿಗೆ ಆಡು ಕೊಡೆಲ್ ಬೇಡ್ರನೊಟ್ಟಿಗೆ ಆಡು ಅದನ್ನ ಕೊಡಂಜಿ ತಂಡಡು ಲಕುಮೆ ತಂಡಡು ಮತ್ತು ಬೇತೆ ಬೇತೆ ರೀತಿಯಲ್ಲಿ ಕಾಮಿಡಿ ಕೊಡ್ತೇನೆ ಇತ್ತಪ್ಪಕ್ಕೆ ಎಂಕಲಾಂಡ್ ಕಾಮಿಡಿ ಕೊಡ್ತಿನ ಟೈಮ್ ಪೂರ ಸೋಷಿಯಲ್ ಮೀಡಿಯಾ ಇಜ್ಜನ್ ಬೇತೆ ಏಸ ಕಟ್ಟದೆ ನಿಕ್ಲೆ ಗೊತ್ತು ಇರ್ ಬಾಲೆ ಅಂಚದ ಪುನಗ ಎಂಕಲು ಇತ್ತೆಂಜಿನ ಆವಡೊಂದಿಲ್ಲ ಪನ್ನಾಗ ಇಂಚಿನಕುಲ್ನೊಟ್ಟಿಗೆ ನಮ್ಮ ಒಂಚೂರು ಮರ್ಜ ಒಂದಿಲ್ಲ ಮುಕುಲ್ಲ ಅಂಚಿನೇ ಸೆಲೆಕ್ಟ್ ಮಲ್ಪೇರ್ದೆ ಪನ್ನಾಗ ಮುಕುಲಿಂದ ಏಡ ಓ ಕೆಲಸ ದೆಪ್ಪ ಹೋಲಿ ಪನ್ಪುಣ ಕಾನ್ಸೆಪ್ಟ್ ಅಕ್ಕಳು ಗೊತ್ತು ನಕಲು ಪುಣ ಮಲ್ಲ ಇಂಡಸ್ಟ್ರಿ ತೂದು ಬೈದಿ ನಕಲು ಐತ ದಯಣ್ಣೆಪುರ ಹರಿಸಣ್ಣೆಪುರ ಅಕ್ಕಳು ಮಲ್ಲ ಇಂಡಸ್ಟ್ರಿ ತೂದು ಬೈದಿ ನಕಲು ಅಕಲ್ನಾದ ಕಂಟೆಂಟೇ ಬೇತೆ ಅಕಲು ಪುರ ಹಿಂದಿ ಕಂಟೆಂಟ್ ಭೋಜ್ಪುರಿ ಅವಡು ಮರಾಠಿ ಕಂಟೆಂಟ್ ಅವು ಪೂರ ವಿಷಯ ಇಂಜಿನ ಪನ್ನಾಗ ಸಬ್ಜೆಕ್ಟ್ ಓರಿಯೆಂಟೆಲ್ಲ ಅದು ಹೋದು ಐಕಿ ನೇನು ಮರ್ಜಿ ಮಲ್ಪೇರು ಒಯ್ನು ಕಾಮಿಡಿಯನ್ನು ನಮ್ಮ ಇಂಜಿನ ಆಪುಣ ಬಂದಾಗ ನಮ್ಮ ಮೂಲತ ಸ್ಥಿತಿಗತಿ ಹಂಚೊಂಡು ದೇಪಣ್ಣ ಮೂಲ ಬರ್ಪಿನ ಟೀಮುಲು ಸಾರಿ ಮೂಲ ಬರ್ಪಿನ ಆಡಿಯನ್ಸ್ ಎಂಗ್ಲೇನ್ ಬದುಕೋನ ಆಡಿಯನ್ಸ್ ಎಂಗ್ಲೇನ್ ಸಪೋರ್ಟ್ ಮಲ್ಪನ ಆಡಿಯನ್ಸ್ 100% ಬಟ್ ಒಂದು ನಾನು ಚೇಂಜ್ ಒಂದ್ಬೋಡು ಸಿನಿಮೆಟಿಕ್ ಒಂದ್ಬೋಡು ಇದೆ ಡ್ರಾಮಾಟಿಕ್ ಉಳ್ಳ ಅಂತೆ ಅಂತ ಅಂದ್ರೆ ನಮ್ಮ ಒಂದು ಸಿನಿಮೆಟಿಕ್ ಬರ್ಕ ನಮ್ಮ ದುಮ್ಮೆಂಗ್ಲು ಮಲಯಾಳಂ ಸಿನಿಮಾ ತೋನಾಗ ಕಾಮಿಡಿ ಇಲ್ಲ ಬೇತವೆ ಒಂದು ವಿಷಯ ಅಡಿತ್ತು ನಾವು ಇತ್ತ ಮುಂಜಿ ಕಂಟೆಂಟ್ ಬರ್ಕೊಂಡು ಎಂಚಿನ ಅಪ್ಪ ನಮ್ಮ ತುಳುವೇರ್ನಗಳು ಮಂಡ್ಯಡ್ ಆತತ್ ಮಲಮಲ ಕಂಟೆಂಟ್ ಉಂಡು ಇತ್ತ ರಿಷಬ್ ಶೆಟ್ಟಿ ಅವರು ಮುಲ್ತಾರೆ ರಕ್ಷಿತ್ ಶೆಟ್ಟಿ ಅವರು ಮುಲ್ತಾವ್ರೆ ರಾಜಬಿ ಶೆಟ್ಟಿ ಅವರು ಮುಲ್ತಾರೆ ಬೇತೆ ಬೇತೆ ಕಂಟೆಂಟ್ ವರ್ಲ್ಡ್ ವೈಡ್ ಪ್ಯಾನ್ ಇಂಡಿಯಾ ಕೊರೊಂದುಲ್ಲೇರು ನಮ್ಮ ಅಂಚಿನ ಮಂಡ್ಯದ ಮೂಲ ಟೆಕ್ನಿಷಿಯನ್ ನಕುಲಿರು ಅಂಚಿನ ಮಂಡ್ಯದ ಡೈರೆಕ್ಟರ್ ನಕುಲಿರು ನೆಕ್ ಕನ್ವರ್ಟ್ ಅವಳು ಇತ್ತ ಮುಕುಲ್ ಬೈದಿನ ಟೀಮು ಮುಕುಲು ಕಾಸು ಮಲ್ಪೋಡು ಮಲ್ಪನ ಉದ್ದೇಶ 100% ಅತಿ ಈ ಸಿನಿಮಾನು ಎಷ್ಟು ಖರ್ಚು ಮಾಡ್ತೀರಿ ಅಕುಲು ಅಕಲಾತಿ ಕಂಟೆಂಟ್ ಮತ್ತೊಂದು ಬೈದಿರು ಚೇಂಜ್ ಅವಳು ಮಲ್ಪನ ಉದ್ದೇಶಕ್ಕೆ ಮುಕುಲು ನಾಂದಿ ಕೊರೊಂದುಲ್ಲೇರು ಸ್ಟಾರ್ಟಿಂಗ್ ಮಂತೊಂದುಲ್ಲೇರು ನೆಡ್ದು ಬೊಕ್ಕದಕ್ಲಿಗೆ ನೆಟ್ಟು ಸಪೋರ್ಟ್ ಉಪ್ಪು ದಯಪಂಡಗ ಎಂಕ್ಲೆ ಗೊತ್ತಾಪಡು ನೀ ಕಂಟೆಂಟ್ಗೆ ಮರ್ಜಿ ಅವಡು ನಾನು ಮೂಲು ಅದು ಸುಲಭಜ್ಜು ದಯಪಂಡಗ ಮೂಲು ತೆಲಿಕೆ ಮಲಮಲ್ಲ ಸಿನಿಮಾ ಮಲಮಲ್ಲ ಕಾಸು ಕೊಡ್ದು ನಂಗೆ ಮಲ್ಪ ಒಂತೆ ಒಪ್ಪು 14 ಥಿಯೇಟರ್ ನಮಗೆ ಒಬ್ಬೊಂದು ಪಡು ಇಂಚ ಅದು ಪುನಃ ಎಂಕ್ಲೆ ಖರ್ಚಿ ಮಲ್ಲ ಮಲ್ತದ ಮೂಲ ಸಿನಿಮಾನ ಕೊರಿಯರ್ ಆಪುಜಿ ಎಲ್ಲೇ ಮಟ್ಟಿಡು ಒಂಜಿ ಸಾಧಾರಣ ಖರ್ಚು ಮಲ್ತ ಒಂಜಿ 50 ಲಕ್ಷ ಖರ್ಚು ಮಲ್ತದ ಒಂಜಿ ಶೋಕದ ಕಂಟೆಂಟ್ ಕೊರಡು ಮಲ್ಪ ಉದ್ದೇಶ ಬೈತಾರೆ ಅಪ್ಪಾಗ ನಮ್ಮ ಐನ್ ದೆತ್ತನೊಂದು ಬರುಡು ಐತೆ ತಪ್ಪೇನಾಡ್ನು ಐತೆ ಒಂದುವೇನಾಡ್ನು ಅವು ಸರಿಯಾದ ಐತೆ ಕಂಟೆಂಟ್ ನಮ್ಮ ಮತ್ತೊಂದು ಹೋಯ್ ಇಂಚೂರು ಚೇಂಜ್ ಒಂದು ಮಾರ ಇಂಚಿನ ಆವಡು ಮಾರ್ರೆ ಲೆಕ್ಕ ನಮ್ಮ ಸಪೋರ್ಟ್ ಮಲ್ಪೋಡು ಮಾರ್ರೆ ಪಣದು ಎಂಗಳ ದೇವರ ಲೆಕ್ಕ ಆಡಿಯನ್ಸ್ ಎಂಗ್ಲಿ ಸಪೋರ್ಟ್ ಬಂತಿರಡ ನಮ್ಮ ಮೂಲತ ತುಳುನಾಡದ ತುಳು ಚಿತ್ರಗಳ ಪ್ಯಾನ್ ಇಂಡಿಯಾ ಸಾಧ್ಯತೆ ಉಂಟು ಇದು ಎಂಜಿನಾದನ ವನ್ನಗ ತುಳು ಒಂಜಿ ಕಾಮಿಡಿ ತುಳು ಒಂಜಿ ಡ್ರಾಮಾಟಿಕ್ ತುಳು ಒಂಜಿ ನಾಟಕ ಅಂತ ಅನ್ಪೇರು ನಾಟಕ ಎಂಕುಲು ಬೇತೆ ಬೇತೆ ರೋಲ್ ಮಲ್ತದೆ ಎಂಕುಲು ಬೇತೆ ಬೇತೆ ರೋಲ್ ಬೇತೆ ಬೇತೆ ಕ್ಯಾರೆಕ್ಟರ್ ಮಲ್ತದ ಬಟ್ ಅಂಚಿನ ಕಂಟೆಂಟ್ ಬರೋಡು ಅಂಚಿನ ಕಂಟೆಂಟ್ ಮತ್ತೊಂದು ಪಾಪ ಎಂಗಲ್ಲ ರಾಮ್ ಶೆಟ್ಟರ್ ಆನಂದ್ ಫಿಲ್ಮ್ಸ್ದ ಈ ಬ್ಯಾನರ್ಡ್ ದಯನ್ನೆಲ್ಲ ಹರೀಶ್ವಾಸ್ ಶೆಟ್ಟರ್ಲ ಬೊಕ್ಕ ಅರ್ಣ ಫ್ರೆಂಡ್ಸ್ ನಕಲು ಮತ್ತೆ ಸೇರಿದು ಒಂಜಿ ಪುರ್ಲ್ ಕಂಟೆಂಟ್ ಕೊರಡು ಮಾಡ್ಬೋದು ಒಂದು ಡಿಫ್ರೆಂಟ್ ಮೂವಿ ಅದೊಂದು ಇಂದು ನಮ್ಮ ತುಳುಕು ನನ್ನ ಮರ್ಜಿ ಆಪುಣ ಇಜ್ಜ ನಿಂಗ್ಲೇ ಗೊತ್ತು ಈ ತೆಲಂಗಾಣದ ಬೊಕ್ಕ ಗೊತ್ತಾಪುಂಡು 22 ಬಟ್ ಮುಕ್ಕಲು ಆ ಪ್ರಯತ್ನ ಬೈದೇರು ನಕುಲು ಬಿಸಿ ಅಕ್ಲಿ ಮೂಲ ಮಲ್ಪೋಡು ಅಲ್ಲಜ್ಜಿ ಅಕ್ಲಕ್ಲ ಬಿಸ್ನೆಸ್ ಬಾಂಬೆ ಬಿಸಿ ಇಲ್ಲ ಬಟ್ ಒಂಜಿ ತುಳುಕು ಒಂಜಿ ಬೇತೆ ಕೊರ್ಕ ನಮ್ಮ ಒಂಜಿ ಈತ್ ವರ್ಷೋಡ್ದಿಂಚ ಒಂಜಿ ಮಲಮಲ್ಲ ಸೀರಿಯಲ್ ಪೂರ ಬೆಂದದು ನಮ್ಮ ಒಂಜಿ ತುಳುಕುದಲ್ಲ ಕೊರ್ತಿಯ ಪನ್ಮ ಅಪವಾದ ಬರ್ರೆ ಬಲ್ಲಿ ಪನ್ಮಗೋಸ್ಕರ ಇಂಜಿನ ಕಂಟೆಂಟ್ಗೆ ಜತೊಂದು ಬಂದಿದೆ ಯಾನ್ ಸೂಪರ್ ಸ್ಟಾರ್ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಹೀರೋಗು
ಒಂಜಿ ಆಕ್ಟಿಂಗ್ ಗೊತ್ತುಪ್ಪಂದಿನ ನಾನು ಪೂರ ಕತೆ ಮಾಡ್ರೆ ಪೋಪುಜಿ ಗೊತ್ತುಪ್ಪಂದಿನ ವಾಟ್ ರೀತಿ ಸಿನಿಮಾ ಬತ್ತದ ಹ್ಯಾಂಡ್ ಓವರ್ ಮಲ್ಪೆ ಮಲ್ಪುನ ಕಾನ್ಸೆಪ್ಟ್ ಐತ ಉದ್ದೇಶ ಎಂಚಿನ ಆಕ್ಟಿಂಗ್ ಟ್ಯಾಲೆಂಟ್ ಇತ್ತಿನ ಹಾಕಿಂಜಿನ ಹಾಕೊಂಡು ಟ್ಯಾಲೆಂಟ್ ಇಜ್ಜದ ನಾನು ಅವಸ್ಥೆ ಎಂಚಿನ ಪಂಡದು నేను ಒಂಜಿ ಸಸ್ಪೆನ್ಸ್ ಥ್ರೂಟ್ ಒಂಜಿ ಟ್ರೀಟ್ಮೆಂಟ್ ಒಂದು ಬೋತೀರಿ ಈ ಸಬ್ಜೆಕ್ಟ್ ಓಕೆ ಓಕೆ ಟ್ವಿಸ್ಟ್ ಉಂಡು ಯಾವ ಒಂಜಿ ಎಡ್ಡೆ ಸ್ಪೇಸ್ ಕೊಡ್ತೀರಿ ಇಂಕ್ ಒಂಜಿ ಪೋಷಕ ನಟ ಅದೇ ಒಂಜಿ ಆಕ್ಟ್ ಮಂತೆ ಭೋಜರಾಜರು ಮಂಜೂರು ಮಂತೀರಿ ಬೊಕ ಜಿಂಜ ಕಲಾವಿದ ಪಾಡ್ ರೈಟ್ ಆತ್ಮಲ್ಲ ಜಿಂಜ ಆರ್ಟಿಸ್ಟ್ ಬೋರ್ಡ್ ಒಂದು ಇಜ್ಜಾಂಡು ಬೊಕ ಹರೀಶನ್ ಅಣ್ಣಿಕ್ಲೆ ಗೊತ್ತು ಪಾಲ್ ಸೈಲೆಂಟ್ ಕಾಮಿಡಿ ಆರ್ಟಿಸ್ಟ್ ಇದೇ ಗೊತ್ತು ನಿಂಗಲ್ಲ ತಿಳಿಕದ ಬೊಲ್ಲಿಡು ನಾವು ಒಂಜಿ ಅವು ಆಕ್ಟಿಂಗ್ ಮಲ್ಪುನಾಗ ಅವ್ರು ಪಂಚಾಪುಣ ಇಜ್ಜಾನ್ ಗೊತ್ತು ಬಟ್ ಆಯ್ತ ನೈಜತೆ ಎತ್ತಿನ ಆ ವಯಸ್ಸು ಟ್ರೋಲ್ ನಿಜ ನಿಜ ಅಂಚದು ಪುನಗ ಯಾನು ಹೆಚ್ಚ ಪಾತ್ರ ಜನ ಪಿಕ್ಚರ್ದ ಬಗ್ಗೆ ಸಬ್ಜೆಕ್ಟ್ ಸಸ್ಪೆನ್ಸ್ ಸಿನಿಮಾದ ಬಗ್ಗೆ ನಮ್ಮ ಜಿಂಜ ನೆಟ್ಟದ ಕುಲದು ಪಾತ್ರ ರ್ಯಾಪ್ ಉಜ್ಜಿ ಕತೆ ಪೂರ ಪೋಯಿ ಕೊಡ್ದು ಅನ್ಪೇರಿ ತೂಡು ಈ ಸಿನಿಮಾಗೆ ಯಾನ್ ದಯ ಪನ್ ಬಂದಾಗ ಯಾರು ಒಂಜಿ ಬೇತೆ ಬೇತೆ ರೀತಿ ಆಕ್ಟಿಂಗ್ ಜೈದೇನ್ ಅವು ದೆತೊಂದಿರು ಕೆಲವು ಜನಕ್ಕಲು ಒಂಜಿ ಡಿಪ್ರೆಷನ್ ರೋಲ್ ಆತನ ಬೇತೆ ಬೇತೆ ಅಂಚಿನ ಸಿನಿಮಾಗೂ ನಮ್ಮ ಕನ್ವರ್ಟ್ಲ ಒಂದು ಬರೋಡು ಕಾಮಿಡಿದ ಬೋಡು ನಮ್ಗೆ ಅಪ್ಪನ ಕೆಲವರು ಪನ್ಪೇರಿಗೆ ಎಂಕುಲು ಮಾರಾಣಿಕಲ್ಲ ಆ ಪಿಕ್ಚರ್ ತೀಯರ ಬೈದಿನಿ ಎಂದು ಇಂಚಿನ ಸೀರಿಯಸ್ ಮಾತ ತೀಯರತ್ತು ಎಂಕುಲು ಟೆಲಿಪೋಡ್ ಎಂಕ್ಲೇಗ್ ಹೈಕೋರ್ಟ್ ಬೈದಿನಿ ಬೇತೆ ಪಿಕ್ಚರ್ ನಿಕುಲು ಐತ ಬಗ್ಗೆ ಸೀರಿಯಸ್ ರೋಲ್ ಪಿಕ್ಚರ್ ತೂಪುಜಾರೆ ಮೂಲು ಅಂದು ತೂಪೇರು ಎನ್ನಲ ಪ್ರಶ್ನೆ ಉಂಟು ಎಲ್ಲವೇ ಎಂಕಾಗಿಲ್ಲ ತೂಡು ಅಲ್ಲಿ ಐಕ್ಲ ಸಪೋರ್ಟ್ ಮಲ್ಪಲೆ ಅದಲ್ಲ ಬೋಡು ನಂಗೆ ಒಂಜಿ ಭಾಗ ನಮ್ಮ ತಿಳಿಕೆ ಮಂಡ ಒಂಜಿ ಎಂಟರ್ಟೈನ್ಮೆಂಟ್ ಇತ್ತೆ ಎಂಕ್ಲು ಡ್ರಾಮಾ ಅದು ಎಂಕ್ಲು ಎಂತು ಇತ್ತೆ ಕೆಲವು ಸರ್ತಿ ಎಂಕ್ಲ ಸಿನಿಮಾ ಪನ್ಪೇರು ಎಂಚಿನ ಮಾರೆ ಮುಕ್ಕಲು ಅವೇ ಮರಳು ಕಟ್ಟೊಂದುಲ್ಲೇರು ಮಾರೆ ಅಣ್ಣ ತಿಳಿಪೀಡು ಕರೆಕ್ಟ್ ತೂದೇನು ಎಂಜಾಯ್ ಮಲ್ಪೇರು ಬೊಕ ಪಿರೋಡ್ ನಿರ್ಪೇರು ಅಂಚೆ ತೂಪು నేను ತೂದು ಎಂಟರ್ಟೈನ್ ಮಾಡೋದು ಅಂದು ಮಾರೆ ಮುಕ್ಕಳು ಬಂಗವೈದ್ಯರು ಮಾರೆ ಮುಂಚಿನ ಕಂಟೆಂಟ್ ಭಯ ಹೊರೊಂದು ಮಾರೆ ನಾನಾ ತಿಂಜಿನ ಸಿನಿಮಾಲು ಬರೋಂದಿತ್ತು ನಾಂಡ ನಮ್ಮ ಚಿತ್ರರಂಗ ಬುಲೆಯೊಂದು ಹೋದಾದು ನಮ್ಮಂತೆ ಕನ್ನಡದ ಲೆವೆಲ್ ಹಿಡಿದು ಕೂಡ ಪ್ಯಾನ್ ಇಂಚ ಪುರ ಪಾಲ ಸಾಧ್ಯತೆ ಉಂಟು ಅಂಚೆ ಭಾರಿ ಶೋ ಕೊಟ್ಟು ಪೂರೇರ್ಲ ಅಭಿನಯ ಮಲ್ತೀರು ನೆತ್ತ ಡೈರೆಕ್ಟರ್ ಸಿಎಡಿದ ಟೀಮ್ ಹಿಡಿತಿನ ಡೈರೆಕ್ಟರ್ ಸಂತೋಷ್ ಶೆಟ್ರು ಮಾಡಿದ್ದು ಬೊಕ ಅರ್ನ ಕೋಟಿ ಅನ್ಪುದ ಕ್ಯಾಮರಾ ಕೃಷ್ಣರಾಜ್ ಕೃಷ್ಣರಾಜ್ ಕೋಟಿ ಮುಡ್ತಾರೆ ಊಡ್ತಾರೆ ಅವ್ರು ಪುರ ಬೆಂತಿನಕುಲು ಅಕ್ಕಲು ಒಂಜಿ ಬೇತೆ ಮೂಡು ಒಂಜಿ ನೆತ್ತ ಒಂಜಿ ಫೋಟೋಗ್ರಾಫಿ ಅವೆಲ್ಲ ಒಂಜಿ ತೂಲೆ ಭಾರಿ ಶೋಕು ಬೈದಲು ಒಂಜಿ ಸಾಯಿ ಬಾಲ್ರಂದ್ರೆ ಇಂಕಲ್ಲ ಬಾರಿ ಮಲ್ಲ ಒಂಜಿ ಸೀರಿಯಲ್ ಆರ್ಟಿಸ್ಟ್ ಆರ್ ನಿಕ್ಲೆ ಗೊತ್ತುಪ್ಪು ಅವ್ರು ಒಂಜಿ ಟೈಮ್ ಕಾಳ ಪಣದ ಚಿತ್ರ ಮಂದಿತ್ತು ಅವಾರ್ಡ್ ವಿನ್ನಿಂಗ್ ಸಿನಿಮಾ ತುಳುಟು ಭಾರಿ ನೈಜವಾಯಿನ ಅಭಿನಯ ಬೊಕ್ಕ ಸುಧೀರ್ ಮಾನಸಿ ಉಳ್ಳೇರು ಯಾನುಲ್ಲೆ ಭೋಜರಾಜು ಮಂಜೂರು ಉಳ್ಳೇರು ಬೊಕ್ಕ ದಯನ್ನೇ ಉಳ್ಳೇರು ದಯಾನನ್ನ ಪರ್ಫಾರ್ಮ್ ಮಸ್ತ್ ಎಡ್ಡೆ ಆತಂಡು ಅವು ಆ ಪಾತ್ರಗೆ ಯಾರು ಒಂಜಿ ಡ್ರಾಮೆಟಿಕ್ ಆದ ಅಭಿನಯ ಮಂದಿರು ಆ ಡ್ರಾಮೆಟಿಕ್ ಆರ್ಟಿಸ್ಟ್ ಅತ್ತು ಬಟ್ ಆ ಸಿನಿಮಾ ಮಲ್ದಿರು ದಯವನ್ನಾಗ ಆ ಸಿನಿಮಾದ ಕ್ಯಾರೆಕ್ಟರ್ ಹಂಚೋಂಡು ಆಯ್ತಾ ಪರಿವರ್ತನೆ ಆಯ್ತಾ ವಿಷಯ ಹೆಂಚಿಲ್ಲ ಅಂದ್ ಬೊಕ್ಕ ನಿಕುಲು ಸಿನಿಮಾ ತೋಡು ಯಾಕೆ ಸಪೋರ್ಟ್ ಮಲ್ಪೋಡು ಯಾನ್ ಬೇತದಲ್ಲ ಪಂಡ್ರೆ ಪೋಪು ಜಿಂಕುಲು ಯಾಪನ ನಿಕುಲು ಎಕ್ಲೇನು ಕುಲ್ಲ ಒಂದು ಉಪ್ಪಾರು ನಿಕುಲು ಯಾನ್ ಪಾತಿರ ಅಂದೆ ಉಪ್ಪ ಬಲ್ಲೆ ಬರ್ಪುನಕುಲು ಬರ್ಪೇರು ತೂಪೇರು ಎಂಜಾಯ್ ಮಲ್ಪೇರು ಪೋಪೇರು ಈ ಸರ್ತಿಲ್ಲ ಎಂಗಲ್ಲ 22 ತಾರೀಕಿಗೆ ಯಾನ್ ಸೂಪರ್ ಸ್ಟಾರ್ ಟೀಮ್ ದಕ್ಕಲು ಮಾತಿರಲ್ಲ ಬೈದೇರು ಪಾಪ ನೆಟ್ಟು ಪೂರ ಕುಲ್ಲಾರ ಹಾಪುಜಿ ಮುಂಜಾನಕ್ಕೆ ಮಾತ್ರ ಬೊಕ್ಕ ದಯನ್ನೇ ಕುಲ್ಲಿ ಬೊಕ್ಕ ನಂಕಲ ಬಾರಿಟ್ಟು ಜಾಗ ಹೋಗ್ಪುಜಿ ಐಕಾರೆ ಮಿಡ್ಲು ಕುಲ್ಲ ನೀನು ದಯನ್ ನಾನು ಬೊಕ್ಕ ಎಂಕಲ ಅನ್ನೇ ಎಂಕ್ಲೆಗ್ ಕಾಪಿಗಾಡ್ನ ಟೈಮ್ ಟ್ರೂಪ್ ಉಡು ತಿಂಚಲ ಒಂಜಿ ಪ್ರೋತ್ಸಾಹಕ್ಯಾರ ಎಂಕಲ ರಂಗಭೂಮಿದ ತುಳು ಚಿತ್ರ ರಂಗಾಗಲ ತುಳು ನೆಕ್ಕಲ ಆರ್ ಬಾಂಬೆ ಪೂರ ಮಸ್ತ್ ಎಂಕ್ಲೆ ಸಪೋರ್ಟ್ ಮಾಡ್ತಿನಾರು ಬಾಂಬೆ ಪಂಡೆ ಒಂಜಿ ಅಪ್ಪೆ ಇಲ್ಲದ ಲೆಕ್ಕ ಒಂದುಲ್ಲ ಎಂಕಲ ಮೂಲ ಅಪ್ಪೆ ಇಲ್ಲ ಕುಡ್ಲ ಅವಳು ಅಪ್ಪೆ ಇಲ್ಲ ಎಂಕ್ಲ ದಯಪನ್ನಾಗ ಎಂಕ್ಲೇನು ಬದುಕದಿರು ಒಂಜಿ ಟೈಮ್ ಮಾತ ಮನಮಲ್ಲ ಸಂಘದ ಕುಲು ಬದುಕದಿರು ಬಂಟ್ರ ಸಂಘವಾಡು ಬಿಲ್ಲವ ಸಂಘವಾಡು ಅಥವಾ ಮೊಗವೀರ ಸಂಘವಾಡು ಬ್ರಾಹ್ಮಣ ಸಂಘದ ವಿಶ್ವಕರ್ಮ ಇಂಚಿನ ಮಾತ ಸಂಘದ ಕುಲು ಮಾತ ಒಟ್ಟುಗೂಡುದು ಎಂಗ್ಲೇನು ಬದುಕದಿನ ಒಂಜಿ ತಂಡ ಅವ್ರು ಬಾಂಬೆ ಎಂಗ್ಲೇನು ಎಂಗ್ಲ ಒಂಜಿ ಟೈಮ್ ನವೆಂಬರ್ ಅಡಿಗೆ ಪೋಂದಿತ್ತ ಅಂಚಿನ ಕುಲು ಮೂಲ ಬತ್ತು ಒಂಜಿ ಸಿನಿಮಾ ಮತ್ತೆ ಎಂಗ್ಲೆ ಸಪೋರ್ಟ್ ಮಂತೊಂದುಲ್ಲಿರು ಎಂಗ್ಲ ಕಲಾವಿದರಿಗೆ ಬೇಲೆ ಕೊರದು ಕೂಡ ಎಂಗಲ ಪರಿವರ್ತನೆಗೆ ಒಂದು ಸಾಧಿ ಮಂತೊಂದುಲ್ಲೇರು ಜನಕ್ಕೆ ಸಿನಿಮಾ ಅಂತೂಲೆ 22 ತಾರೀಕು ಥಿಯೇಟರ್ಡೆ ಬತ್ತುಲೆ ದಯಮಂತದ ಎಟ್ಟು ಮೊಬೈಲ್ ಬರ್ಪುಂಡು ಮಾಡೋದು ಎಲ್ಲಿ ಪೆಟ್ಟಿಗೆಡ್ದು ನಮ್ಮ ಮಜಾ ದಿಕ್ಕುಜಿ ಒಂಜಿ ಮಲ್ಲ ಸ್ಕ್ರೀನ್ ಇಡು ಆ ಪಾಪ್ಕಾರ್ನ್ ತಿನ್ನೊಂದು ಒಂಜಿ ಮಜನೆ ಬೇತುಂಡು ನೆಚ್ಚ ಪಾತ್ರೆ ಹೊರವಣೆ ಪಾತ್ರೆ ಮುಗಿತ ನಾನು 2 ಕ್ವಶನ್ ಪೂರ ಎಂಗಲ ಅಣ್ಣೆಲ್ಲೇರು ಹಿರಿಯ ಅಣ್ಣೆಲ್ಲೇರು ದಯಣ್ಣೆಲ್ಲೇರು ಪಿಕ್ಚರ್ ಉಂಟು ತೂಡು ಆತೆ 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 ಓಕೆ ಈ ಪಾತೆರ್ನಾಗ ನಡುಟು ಪಾತ್ರನೇ ಮನಸಾಪುಜಿ ದಯಪನಾಗ ಬರೀ ಪೊರ್ಲದ ಪಾತ್ರ ದಯಪನಾಗ ಈತ್ತು ವರ್ಷದಿಂಚ ನಮ್ಮ ತುಳು ಚಿತ್ರರಂಗ ತುಳು ರಂಗಭೂಮಿಡ್ ಸೇವೆ ಮಲ್ತೊಂದು ಪುನಃ ನವೀನ್ ಡಿ ಪಡೀಲ್ ಸರ್ ಆರೊಂಜಿ ಪಾತೆರ ಪಂಡೇರ್ ಪನ್ನಾಗ ಐಕ್ ನೂದು ಅರ್ಥ ಉಂಡು ಐಕ್ ತೂಕ ಉಂಡು ಆತು ಮಲ್ಲ ಮಟ್ಟದ ದಯಪನಾಗ ಸದ್ಯದ ನಮ್ಮ ತುಳು ಚಿತ್ರರಂಗದ ಪರಿಸ್ಥಿತಿ ಆ ಪರಿಸ್ಥಿತಿ ನಂಡುಟು ದಾಯಿ ಮಲ್ಲ ಮಟ್ಟದ ಕ್ರಾಂತಿಕಾರಿ ನೆಂಚಿನ ಒಂಜಿ ಎಕ್ಸ್ಪೆರಿಮೆಂಟಲ್ ಮೂವಿ ಮಲ್ಪರ ಪೋಪಿಸಿರ್ಪಂಟಾಗ ಕಾರಣ ಅವೆಲ್ಲ ಪಂಡೇರು ದಯಪನಾಗ ಅವು ಪರಿಸ್ಥಿತಿ ನಮ್ಮ ಉಲ್ಲ ಅವೇ ಜನ ನಮ್ಮ ಪನೊಂದು ಕಾಮಿಡಿ ಉಪ್ಪು ತುಳು ಪಿಕ್ಚರ್ ಕಾಮಿಡಿ ಉಡ್ದು ಬೇತ ದಾಲ ಇಜ್ಜಿ ಪನ್ಪ ಆಂಡ ಅಂಚಿನ ಪಿಕ್ಚರ್ ಕೊರ್ನಾಗ ನಮ್ಮ ತೂಡು
ಅಂಚ ಪಿಕ್ಚರ್ ಕೋರ್ನಾಗ ತೂಂಡ ಮಾತ್ರ ಅಂಚಿನ ಎಕ್ಸ್ಪೆರಿಮೆಂಟಲ್ ಮೂವಿ ನಮಕ್ ಇಂಟ್ರೆಸ್ಟಿಂಗ್ ಆಯ್ನ ಅಂಚಿನ ಮೂವಿ ಈತ ನಮ್ಮ ಮಲಯಾಳಂನ ಪನ್ಪ ತೆಲುಗುನ್ ಪನ್ಪ ಕನ್ನಡನ್ ಪನ್ಪ ದಯಪಣಗ ಒಂಜಿ ಜ್ವಲಂತ ನಿದರ್ಶನ ನಮ್ಮ ಊರ್ದಕುಲ ಏನಂಚಿನ ರಿಷಬ್ ಶೆಟ್ರ್ ರಕ್ಷಿ ಶೆಟ್ರ್ ರಾಜ್ ಬಿ ಶೆಟ್ರ್ ಆರೇ ಪಂತಿನಂಚಿನ ಪಾತ್ರ ಅಕುಲೇ ಪಂತಿನಂಚಿನ ಪಾತ್ರ ದಯಪಣ ಮೂಲ ಕಾಮಿಡಿ ಬಿಡುದು ಬೆದ್ದಾಲ ಮನ್ಪೋಲ ಕ್ರಿಯೇಟಿವ್ ಆದ್ ಬಟ್ ಅಕುಲ್ ಬೇತ ಪ್ರಪೋದು ರಾಜು ಬಿ ಶೆಟ್ಟಿ ಒಂದು ಅಂದ್ ಓಪನ್ ಒಂದು ಮುಕ್ಕಲು ಪೂರ ಎಂಕಲ್ ನಾಟಕದ ತೂತಿ ಬುಡುತಿನ ಅಕುಲೆ ಎನ್ನ ಎಂಕಲ್ ನಾಟಕನ ಸ್ಕ್ರಿಪ್ಟ್ ಮಲ್ತದ ರಕ್ಷಿ ಶೆಟ್ರ್ ಅವಡು ಮುಕ್ಕಲು ರಿಷಬ್ ಶೆಟ್ಟಿ ಅಕುಲು ನಾಟಕನು ಬಾರಿ ಪುಗೋರು ಅಂತೀರ ಅಪ್ಪ ಎಂಕಲ್ ನೈಜ ಅಭಿನಯ ಇಂಚಿನ ಡ್ರಾಮಾಸ್ ಮಾತ ಅಂದ್ ಅಂಚದ ಎಂಗ್ಲೆ ತುಳು ಸಿನಿಮಾ ಅಂಚದ ಒಂದು ಅಲ್ಪರ ನಿಮ್ಮ ಕಾಮಿಡಿ ಆದುಲ್ಲ ನಮ್ಮ ರಾಜು ಬಿ ಶೆಟ್ಟಿ ಒಂಜಿ ಪಾತ್ರ ಈ ಸಿನಿಮಾ ಬುಜಾರ ಈ ಟ್ಯಾಲೆಂಟೆಡ್ ಇರು ಇರ್ನ ಈತ ಪೂರ ಜನಕ್ಕಲು ಮಾತ್ರ ಒಂದು ಅಲ್ಪ ಈರ್ಮ ಬುಜಾರ ತುಳುಕು ಕಾರಂಜಿ ಪಾತ್ರ ಬಂದಿರ ಇಂಕ್ ಬೇನೆಲಾಂಡ್ ಖುಷಿಲಾಂಡ್ ದಯಮನ್ನ ಆರಂಜ ಬಂದಿರು ಯಾನ್ ಕುಡೇರನ್ ಪ್ರೊಡ್ಯೂಸರ್ನ ಪತ್ತೊಂದು ಯಾನ್ ತುಳು ಸಿನಿಮಾ ಮಲ್ಪುಜ್ಜಿ ಎಂಡವಂತೆ ಕಾಸ ಆಡಂದಾಂಡ ಯಾನ್ ಜಡ್ಡೆ ಹೊಸ ಆಯಾಮದ ಕಂಟೆಂಟ್ ಮಂತಂದು ಯಾನೇ ಸಿನಿಮಾನ ಮಲ್ಪುವೆ ಯಾನ್ ಕುಡುಂಜಿ ಪ್ರೊಡ್ಯೂಸರ್ ಧೈರ್ಯಜ್ಜಿ ಹೊಸ ಕಾನ್ಸೆಪ್ಟ್ ಪತ್ತೊಂದು ಮೂಲು ಸಕ್ಸಸ್ ಮಲ್ಪೆಲ್ಲ ಧೈರ್ಯಜ್ಜಿ ನಿಜ ನಿಜ ಅಂಚಿನ ಒಂಜಿ ನಮ್ಮ ಬದಲಾವಣೆಗೆ ಬರೋಡು ನಮ್ಮ ಬೊಕ್ಕ ಅರಡ ಸ್ಟೋರಿ ಇತ್ತು ಆ ಸ್ಟೋರಿಗ್ಲ ಪಿಕ್ಚರ್ ಮಲ್ಪಗ ಬಂದಾಗಲ ಓವೇ ಡೈರೆಕ್ಟ್ ಪ್ರೊಡ್ಯೂಸರ್ ನಕುಲ್ ದುಂಬಾ ಇಜ್ಜಿರ ದಯಪಡ ಕಾರಣ ಒಂಜಿ ಕ್ರಿಯೇಟಿವ್ ಮೆಂಟಾಲಿಟಿ ಇತ್ತು ಯಸ್ ಇತ್ತೆ ಬೋರ್ಡ್ ಐನ್ ತೂಡ್ ನಮ್ಮ ಯಸ್ ಫ್ಯಾಕ್ಟ್ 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 ಇತ್ತೆ ನಂಕಲ್ ಸಿನಿಮಾ ನ್ಯಾಷನಲ್ ಲೆವೆಲ್ ತಿಕ್ಕೊಂಡು ಜಿಟಿಗೆ ಬಂದದ್ದು ಯಾನು 15 ಮಂದಿನ ಪೋಯಮ್ ಸಬ್ಜೆಕ್ಟ್ ಕಂಟಿನ್ಯೂ ಬಂಗವ ಇದೆ ಕರೆಕ್ಟ್ ಒಂಜಿ ಮೂಡ್ ಬೋರ್ಡ್ ಪೋಯಮ್ ಸಬ್ಜೆಕ್ಟ್ ಮೂಲಕ ಮೂಡ್ ಇಲ್ಲರ ಜೊತೆ ಬೋಪೆ ಅಂಗಡಿ ಸಾನಾಗ ಬೋಪೆ ಸಾನದ ಇಲ್ಲೇ ಬರ್ಪೆ ಆ ಒಂಜಿ ದಿನ ಸಬ್ಜೆಕ್ಟ್ ಡೇ ಮೂಡ್ ಬರ್ಪೆ 14 ಮಂದಿನ ಡೇ ನೈಟ್ ಶೂಟಿಂಗ್ ಆತನು ಹಿಂಗ್ ಏತು ಭಂಗ ಬರೋದಿಲ್ಲ ಆ ಭಂಗಕ್ಕೆ ಫಲ ದಿಕ್ಕೊಂದಿಚ್ಚಿ ನ್ಯಾಷನಲ್ ಲೆವೆಲ್ ತಿಕ್ಕೊಂಡು ಸತ್ಯ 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 ನ್ಯಾಷನಲ್ ಲೆವೆಲ್ ತಿಕ್ಕಿನ ಖುಷಿ ಇಂಕ್ಲೆ ಉಂಡು ಬಟ್ ಜನಕ್ಲೆ ಮುಟ್ಟೊಂದು ಇಜ್ಜತ್ತ ಪನ್ಪುನ ಫೀಲ್ ಉಂಡು ಜನಕ್ಲೆ ಅಂಚಿನ ಅಭಿನಯ ಎಲ್ಲ ಮುಟ್ಟೋಡು ಅಂಚಿನ ಇಂಚಿನ ಎಂಕಲ್ ಆ್ಯನ್ ಸೂಪರ್ ಸ್ಟಾರ್ ಪನ್ಪುನ ಕಂಟೆಂಟ್ ಎಲ್ಲ ಮುಟ್ಟೊಂದು ಬತ್ತನಾಂಡ ನಮ್ಮ ಕ್ರಿಯೇಟಿವ್ ಡೈರೆಕ್ಟರ್ ನಕ್ಕೊಳ್ಳಿ ಕ್ರಿಯೇಟಿವ್ ಟೆಕ್ನಿಷಿಯನ್ ನಕ್ಕೊಳ್ಳಿ ಅದು ಗ್ಯಾರಂಟಿ ಲಕ್ವೇರು ನಮ್ಮ ನಿಜ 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 ಬಾರಿ ಪೊರ್ಲದ ಮಾತ್ರ ಸರ್ ಎಸ್ ಬಾದ್ಬಾಜಿಲ್ನ ಮಲಯಾಳಂ ಸಿನಿಮಾ ಪರ್ಚೇಸ್ ಒಂದುಂಡು ನಮ್ಮ ಕನ್ನಡ ಸಂತಕ್ಕೆಲ್ಲ ಸತ್ಯ ಆಪುಜಿ ದಯಗ ಆಪುಜಿ ಕಂಟೆಂಟ್ ಕರೆಕ್ಟ್ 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 ನಿಜ ನಿಜ ಅಭಿನಯ ಮಲ್ಪುನ ಕೆಪಾಸಿಟಿ ಉಂಟು ಸರ್ ಬಂದಿರು ದಯ ಸರ್ ಬಂದಿರು ಎಡೆಡ್ಡೆ ಕಲಾವಿದರು ನಕ್ಕೊಳ್ಳಿರು ಮತ್ತೆ ಬೇತೆ ಅರವಿಂದ್ ಬಡವಳಿರು ಭೋಜರಾಜ್ ಉಳ್ಳಿರು ದೇವದಾಸ್ ಕಾಪಿಗಟ್ ಉಳ್ಳಿರು ಎಂಗೂ ಪುರೋಲ್ಲ ಇಂಕ್ಲಿಕ್ಕೆ ಡೈರೆಕ್ಷನ್ ಪಾಯಿಂಟ್ ಆಫ್ ವ್ಯೂ ಅಭಿನಯ ಮಲ್ಪುನ ಕಾಮಿಡಿ ಕಂಟೆಂಟ್ ಬೈಜಿ ಡೈಲಾಗ್ಸ್ ಪಾತಿರುವ ಮಜಾ ಮಲ್ಪುವ ಜನಕ್ಕೆ ಖುಷಿ ಹಾಕೊಂಡು ಅವ್ 4 ಫೀಟ್ ಕಟ್ ಮಂದ ಟ್ರೋಲ್ ಹಾಕೊಂಡು ಟ್ರೋಲಿಂಗೇ ಪನ್ಪುಣ ಪಿಕ್ಚರ್ ನಿಜ ನಿಜ ఆయన ಬಗ್ಗೆ ఇంకలే పాతేరంగా ಜಾಸ್ತಿ ಆಗುಜಿ ಪಾತೇರಿ ಕೂಡ್ಲೆ ಅವೇ ಜಾಗಿನ ಕಟ್ಟುವಂತ ಮಾಡ್ಬೇಕು ಎತ್ತ ವಿರೋಧಿಗಳನ್ನೆಲ್ಲ ಒಟ್ಟಿಗೆ ಮಂತಿರಂದ ನೆತ್ತ ಅರ್ಥ ನೆತ್ತಲಜ್ಜಿ ನಡುತ್ತ ಮಾತ್ರ ಅಂತ ಬಗ್ಗೆ ವೈಕ ಬಗ್ಗೆ ಎಂದಿಜ್ಜಿ ಓಕೆ ಓಕೆ ಆ ಬಗ್ಗದಿನ ಕಾಸು ಬೇಜಾರೆ ಅದರ ಕಾರ್ ಬರ್ತಾರೆ ಬಗ್ಗೆ ಏನ್ ಓಕೆ ಇಂಚಿನ ಮತ್ತೆ ಟ್ರೋಲಿಂಗ್ ಒಂದು ಪುಣ್ ಅಂಜನೇ ಪುರ ಗೆಪಿ ಕೊರ್ರೆ ಬಲ್ಲಿ ಅಂಜನೇ ಪುರ ಒಂದು ಗಮನ ಕೊರ್ರೆ ಬಲ್ಲಿ ನಮ್ಮ ನೈಜವಾದ ಅಭಿನಯ ಮಂದಿನ ನೇನು ತೂದಾದ ಏರಾಳ ಒಡಿ ಏನು ಕಡೆ ಕಮೆಂಟ್ ಬಂತಿಲ್ಲ ಆಗ ಒಂಜಿ ನಮ್ಮ ರಡ್ ಕಮೆಂಟ್ ಮಾಡ್ಕೊಡು ಆ ಒಂಜಿ ಮಲ್ಪನಾಗ ರಡ್ ಕಮೆಂಟ್ ಮಾಡ್ಕೊಡು ಅತ್ತ ಅನ್ನಕೊಡು ನಿಜ ನಂಗೆ ಎಲ್ಲ ಕಮೆಂಟ್ ಮಲ್ಪುಜಿ ನಂಗೆ ಸಪೋರ್ಟ್ ಮಾಡ್ಕೊಂಡು ಹೇಳಿ ಅದು ಆಗ ಅರ್ಥ ಅವಳು ನಮ್ಮ ತಪ್ಪು ಇದಿರು ಬಂಗೋಡು ಸಿನಿಮಾ ಮಲ್ಪೇರು ಏನು ಪೊಕ್ಕಡೆ ಹೆಂಗೆ ಅನ್ಪೇರೆ ಬಲ್ಲಿ ಬುಡು ಎಡ್ಡೆತ್ತ ಸಪೋರ್ಟ್ ಮಾಡ್ಕೊಂಡು ತುಳು ಸಿನಿಮಾ ಜಾಗೆ ಕಮ್ಮಿ ಉಂಡು ಜನಪುರು ಅಂತ ಅಪ್ಪನು ಮಾತಾ ಬಾಂಧವ್ಯರು ತೂಂಡ ತುಳು ಸಿನಿಮಾ ಬದುಕು ನಿಜ ನಿಜ ಸತ್ಯ ಸತ್ಯ ಅಂಚದಪ್ಪನ ನಿಕುಲು ಮಾತಿರಲ್ಲ ಬಾಂಧವ್ಯರು ತೂದು ಈ ಸಿನಿಮಾನ ಗೆಂದವಾಡು ಅಂತ ನನ್ನ ಆಸೆ ಅಂಚೆ ಅಮ್ಮನೊಟ್ಟಿಗೆ ಅಂತ ಮಡಿಕೇರಿ ಹಿಡಿದು ಶೂಟಿಂಗ್ ಆದ ಮಸರ ನಿಜ ನಿಜ ಸರ್ ಕುಲ್ಲೋಡು ನಿಜ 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 ಒಂಜೇ ಇರ್ನ ಉದ್ದೇಶ ದಯಪಂಡಾಗ ಬರೀ ಮಲ್ಲ ಮಟ್ಟಿಡ್ ಒಂಜಿ ತುಳು ಚಿತ್ರರಂಗ ಬದಲಾವಣೆ ಕೋರ್ಡು ಪಂಪಂಚಿನ ಒಂಜಿ ವಿಚಾರಕ್ಕೆ ಬೈದೇರು ಸೊ ಐಕ್ ಒಂಜಿ ಬೆರಿಸಾಯ ಕೋರ್ಡು ಪಂಪಂಚಿನ ನೋ ಡೌಟ್ ದಯಪಂಡಾಗ ಈ ಆನಂದ್ ಫಿಲ್ಮ್ಸ್ ರಾಮ್ ಶೆಟ್ರ್ ಅವಡು ಅಪ್ಪಳು ಒಂಜಿ ಟೈಮ್ ಭಂಗ ಬೈದ್ನ ಕುಂದಾರದ ಬಡಿ ಇದು ಅತ್ತು ನನ್ನ ಒಂದು ಬದುಕೆರೆ ಬಿಡ್ಲಿ ಇಂಚಿನ ಕಂಟೆಂಟ್ ಕೊಡ್ತೀನಿ ಒಂಜಿ ಟೈಮ್ ಉಂಟು ಇತ್ತೆ ಮೂರು ಖರ್ಚು ಮಾಡ್ತದ ಸಿನಿಮಾ ದೆಪ್ಪರ ಬಾರಿ ಬಂಗ ದೆಪ್ಪಿ ಈ ತುಮಕೂರು ಖರ್ಚು ಮಾಡ್ತದ ತುಮಕೂರು ದೆಪ್ಪೇರು ಒಂದು ಗ್ಯಾರಂಟಿ ಬೈದಿನ ತುಮಕೂರು ಒಂಜಿ ಕಂಟೆಂಟ್ ಅಕ್ಲಿಗೆ ಇಂಜ ಗೊತ್ತಿಲ್ಲ ಕಾಸು ಬತ್ತಿಜಿಲ್ಲ ನಮ್ಮಲ್ಲಿ ನೀವು ತೂಡಿ ಈ ಸಿನಿಮಾ ಅಂತ ನಮ್ಮ ಅಪ್ಪ ಭಾಷೆಗೆ ದಾಲ ಒಂಜಿ ಕೋರೋಡು ಈ ಸಿನಿಮಾ ತೂಲೆ ನೀವು ತೂದಾದೇನು ಪರಿವರ್ತನೆ ಕೊರಲಿ ನೆಕ್ಸ್ಟ್ ಅಕ್ಲಿಗೆ ಒಂದು ಈಸಿ ಹಾಕೊಂಡು ಕರೆಕ್ಟ್ ಎಸ್ ಎಸ್ ವೆರಿ ಬ್ಯೂಟಿಫುಲ್